ಲಕ್ಷ್ಮೀ ಪೂಜೆ ಒಂಚೂರು ಬೊಳ್ಳಿದ ತನ್ಗ. ನಮಸ್ತೆ ಮಾತೆರೆಗ್ಲ. ದೀಪಾವಳಿದ ಮೂಜನೇ ದಿನ ಪಂಡೆನಿ ಲಕ್ಷ್ಮೀ ಪೂಜೆ. ವ್ಲಾಗ್ ಮಾತ್ರ ಮಸ್ತ್ ಲೇಟ್ ಅದು ಪಾಡೊಂದಿಲ್ಲ. 4 ದಿನ ಗ್ಯಾಪ್ ಆಂಡ್. ಮುರಾಣಿ ಸಾಟರ್ಡೆನೆ ಪಾಡ್ದೊಡಿ ವ್ಲಾಗ್. 4 ದಿನ ವ್ಲಾಗ್ ಪಾಡಂದಿನ ಹತ್ರ ಲೇಟ್ ಆದ್ ಬರೊಂದುಂಡು. ಸಾರಿ, ಲೇಟ್ ಆದ್ ವ್ಲಾಗ್ ಪಾಡೊಂದಿನಕ್. ಅಂಚ ಇಲ್ಲಡ್ ಬಯ್ಯ ಲಕ್ಷ್ಮೀ ಪೂಜೆ ಉಂಡು. ನಮ ಕೇಪಲ ರಡ್ಡಡ್ ಲಕ್ಷ್ಮೀ ಪೂಜೆ. ಒಂಜಿ ಕಾಂಡೆ ಬೇಗ ಹೋಟೆಲ್ದ ಹೋಟೆಲ್ದ ಲಕ್ಷ್ಮೀ ಪೂಜೆ, ಅವು ಕಾಂಡೆ ಬೇಗ ಆಪುಂಡು. ಇಲ್ಲಡ್ ಅಂಚನೆ ಬಯ್ಯ ಲಕ್ಷ್ಮೀ ಪೂಜೆ ಮಲ್ಪುನು ಮೂಜನೇ ದಿನ ತಾನಿಯೇ. ಹೋಟೆಲ್ದ ಮೂಜನೇ ದಿನನೇ ಮಲ್ಪು ಅಂದಿಜ್ಜಿ, ರಡ್ಡನೇ ದಿನ ಮಂತುನಲಾಂಡ್, ಸುರುತ ದಿನ ಮಂತುನಲಾಂಡ್, ನಮಕ್ ಎಂಚ ಅನುಕೂಲ ಅಂಚ. ವಾರದ ಲಾಸ್ಟ್ ಬತ್ತುನ, ಫಸ್ಟ್ ಬತ್ತುನ, ನಡುಟು ಬತ್ತುನ ಅಂಚ ಪೂರ ಉಪ್ಪುಂಡು. ಇಲ್ಲಡ್ ಮಾತ್ರ ಮೂಜನೇ ದಿನ ತಾನಿಯೇ ಬಯ್ಯ ಆನಗ ಮಲ್ಪುನಿ ಯಾನ್. ಅಂಚ ಎಂಕ್ ಮಸ್ತ್ ಆಸೆ ಇತ್ತುಂಡು ಲಕ್ಷ್ಮೀ ಪೂಜೆಗ್ ಒಂಜಿ ಸಿಲ್ವರ್ದ ಬೊಳ್ಳಿದ ದೀಪ ಕೊನೊಡು ಉಂದು. ಅಂಚ ಬತ್ತೆ. ಅಂಚನೆ ಎಂಕ್ ಹ್ಯಾಂಡ್ ಚೈನ್ ಆವೊಡಿತ್ತುಂಡು. ಐರ್ದ್ ಬೊಕ್ಕ ಅವು ಎನ್ನ ಕೈಟಿತ್ತಿನ ಆಲ್ರೆಡಿ ರಡ್ಡಡ್ಲ ಐತ ಕೊಲಿಕೆ ಪೂರ ಕಟ್ ಆದಿತ್ತುಂಡು. ಅಂಚನೆ ಐತ ಕಲರ್ ಪೂರ ಮಸ್ತ್ ಚೇಂಜ್ ಆದಿತ್ತುಂಡು. ಬೊಳ್ಳಿ ಕಪ್ಪಾಪುಂಡು ನಮ್ಮ ಬಾಡಿ ಹೀಟ್ ಆಂಡಗೆ ಗೊತ್ತುಜ್ಜಿ, ಬಾಡಿಗ್ ಅನುಸಾರವಾದ್ ಬೊಳ್ಳಿ ಇಪ್ಪುನುಗೆ. ಆಂಡ ಕಾರ್ದ ಚೈನ್ ಆತೊಂಜಿ ಕಪ್ಪಾಪುಜಿ, ಕೈತ ಕಪ್ಪು ಕಪ್ಪೆ ಆಪುಂಡು. ಅಂಚ ಅವೆಲ್ಲ ಚೇಂಜ್ ಮಲ್ಪುಗ ಪಂದ್ ಬೊಳ್ಳಿದ ದೀಪ ಮೂಲ ಎಂಕ್ ಆತೊಂಜಿ ಆಪ್ಷನ್ ಇಜ್ಜಾಂಡ್ ಪಂಡ ಮಸ್ತ್ ಇಜ್ಜಾಂಡ್, ನಮಕ್ ಬೋಡಾಯಿಲಕ ಚೂಸ್ ಮಲ್ಪುಲಕ ಇಜ್ಜಾಂಡ್. ಅಂಚ ಬೊಕ್ಕ ಅವೆನ್ ತೊಂಜಿ ಹ್ಯಾಂಡ್ ಚೈನ್ ಅಂಚನೆ ಇಜ್ಜೇ ಇಜ್ಜಾಂಡ್, ಒಂಜೆ ಪೀಸ್ ಇತ್ತಿನಿ. ಬಟ್ ಕುಡ ಮುಲ್ತುರ್ದು ಬೇತೆ ಕಡೆಗ್ ಪೋಯೆರೆ ಎಂಕ್ ಸರಿ ಆಯಿಜಿ. ಅಂಚ ಇತ್ತಿನನೆ ಒಂಜೆನ್ ಪತೊಂದು ಬತ್ತೆ ಮನಸ್ ಇಜ್ಜಾನ ಮನಸ್ಸುಡು. ನೆಕ್ಸ್ಟ್ ಮಂತ್ ಬೇತೆ ದೊತ್ತುನು ದೆತ್ತ್ ಕೊರ್ಪೆನ್ ಸಾಲ್ಯಾನ್ ಪಂಡೆರ್. ಅಂಚ ಅಂಚ ಇತ್ತಿನ ಒಂಜೆಲ್ಲ ಒಂಜಿ ರಡ್ಡ್ ಸಿಲ್ವರ್ ಲಿಂಗಲ ಪತೊಂದು ಬತ್ತೆ. ಮಲ್ಪೆರೆ ನೆನಪೇ ಇಜ್ಜಿಂದ ಪೂ ಫ್ರೂಟ್ಸ್ ಪೂರ ಬೀಸ್ ರೋಡ್ಗ್ ಬೈದನ್ನು. ಇನಿ ಕಾಂಡೇಡ್ ದಿಂಚಿಲ್ಲ ವ್ಲಾಗ್ ಮಲ್ಪೆರೆ ಮನಸ್ಸಿಜ್ಜ ನೆನಪಿಜ್ಜನ ಗೊತ್ತಿಜ್ಜಿ. ಒಟ್ಟಾರೆ ವ್ಲಾಗ್ ಏ ಮಲ್ತಿಜಿತ್ತೆ. ಬೀಸ್ ರೋಡ್ ಹೊಡ್ದು ಪೂರ ಪೂಜೆ ಬೋಡೆನ ಸಾಮಾನ್ಲ ಪೂರ ಪತ್ತೊಂಬತ್ತೆ. ಅಂಚ ನನ ಬಯ್ಯಗ್ ಪೂರ ಇತ್ತೇನೆ ಒರ ಮಲ್ತಿ ಕಟೀಲನ್ ಪಂಡ ಬಯ್ಯ ಮಸ್ತ್ ಬೇಲೆ ಉಪ್ಪುಂಡು ಎಂಕ್. ಐಕ್ ಬಯ್ಯ ಅಟಿಲ್ಗ್ ಒಂಜಿ ಬರ್ರೆ ಆಪುಜಿ. ಐಕ್ ಪೂರ ಇತ್ತೇನೆ ಮಂತ್ ದೀಕ ಪಂದ್ ರೆಡಿ ಮಂತೊಂದುಲ್ಲೆ. ಉಂದು ಬೇಳೆ ದಾಲ್ ಮಲ್ತೊಂದುಲ್ಲೆ. ಮೂಜಿ ದಾಲ್ ಒಟ್ಟಿಗೆ ಮಲ್ತದೊಂಜಿ ದಾಲ್ ಸಾರು. ಓಕೆ, ಇತ್ತೆ ಪೂಜೆಗ್ ರೆಡಿ ಮಂತೊಂದುಲ್ಲೆ. ಸುರುಟು ಯಾನ್ ಪಿದರ್ದು ಬತ್ತೆ. ನಮ ಲಕ್ಷ್ಮೀ ಪೂಜೆ ಮಲ್ಪುನ ನಮನೆ ಸಾಕ್ಷಾತ್ ಲಕ್ಷ್ಮೀ ಲಕ ಉಪ್ಪೊಡುಗೆ ಪಂಡ ಲಕ್ಷ್ಮೀ ಕಲೆ ಉಪ್ಪೊಡುಗೆ. ಅಂಚ ಯಾನಿನಿ ನಡು ಬದುಕಲೆ ಬೈತಲೆ ಬದುಕಲೆ ಪನ್ಪೆರತ್ತ, ನಮ್ಮ ಬದುಕಲೆ ಅಂದ್ ಪನ್ಪುನು, ಕೆಲವೆರ್ ಬೈತಲೆ ಅಂದ್ ಪನ್ಪೆರ್. ಅಂಚ ಬದುಕಲೆ ಪೂರ ಪಾಡ್ದ್ ಪುಚ್ಚೆನೆ ಇದು ಕಟ್ಟುದೆ. ನಮ್ಮ ಪುಚ್ಚೆನೆ ಮೂಜಿ ಸಳ್ದಿತ್ತು ಪುಚ್ಚೆನೆ ಇತ್ತಿಂಡ ಬದುಕಲೆ ಪಾಡ್ದ್ ಕಟ್ಟುಂಡ ಐತ ಒಂಜಿ ಲಕ್ಷ್ಮೀ ಕಲೆ ಉಂಡು ಅಂದ್ ಪನ್ಪೆರ್. ನಮ್ಮ ಬದುಕಲೆಡ್ ಸಾಕ್ಷಾತ್ ಲಕ್ಷ್ಮೀ ಉಪ್ಪುವೆರ್ಗೆ. ಅಂಚ ಬದುಕಲೆ ಪಾಡ್ದ್ ಕಟ್ಟುಂಡ ಒಂಜಿ ಲಕ್ಷಣಗೆ ಪೊಣ್ಣುಲೆಗ್ ಪೊಂಜೋಲೆಗ್. ಅಂಚ ಎಂಕ್ ಮಸ್ತ್ ಇಷ್ಟ ಬದುಕಲೆ ಪಾಡ್ದ್ ಕುಜಲ್ ಅಂಚ ಪುಚ್ಚೆನೆ ಇದು ಕಟ್ಟುನು ಪಂಡ. ಯಾನ್ ಅಂಚನೆ ಕಟ್ಟೊಂದಿತ್ತೀನಿ ಸಾಧಾರಣ ಆಯುಷ್ ಸ್ಕೂಲ್ ಪೋಯಿನಟಲ. ಇತ್ತೆ ಹೇರ್ ಲಾಸ್ ಆದ್ ಅದು ಚೂರೇ ಚೂರು ಕುಜಲ್ ಇಪ್ಪುನೆರ್ದಾತ್ರ ಅಂಚ ಎಂಕ್ ಕಟ್ರೆ ಆಪುಜಿ. ಅಂಚ ಓಪನ್ ಹೇರ್ ಅತ್ತುಂಡ ದಾಲ ಕ್ಲಿಪ್ ಪಾಡ್ದ್ ಬುಡ್ಪೆ. ಇತ್ತೆ ನನ ಲಕ್ಷ್ಮೀ ಪೂಜೆದ ಪನ್ಪೆ. ಯಾನ್ ಪಿದರ್ದ್ ಎಂಡ ಇಪ್ಪುನಂಚಿನ ಜ್ಯುವೆಲ್ಲರಿ ಪೂರತ್ ಕೆಲವು ನಮಕ್ ಪಾಡೊಂಡ್ರೆ ಬೋಡ. ಅಂಚ ಬಾಕಿದ ಇತ್ತಿನ ಪೂರ ಅತ್ತು ಬಾಕಿದ ಪೂರ ಕಂದಿಜಿ ಆಂಡಲ ನಮಕೊಂಜಿ ಎಂಕ್ ಓ ಮಾತ ದೀಕಂದಾತ ನಾವೇನು ಪೂರ ಕಂತದು ದೀತೆ ಅವೇನು ಪೂರ ಒಂಚೂರು ಮಂಜಲ್ ನೀರಡು ಮುರ್ಕದು ಒಂಜಿ ಅರಿವಾನಡು ಪಾರ್ದೀತೆ ಅಂಚೆನೆ ಬೊಕ್ಕ ಒಂತೆ ಕಾಸು ಕಾಸು ಪಂಡ ನಮ್ಮ ಪರ್ಸ್ ಇತ್ತಿನ ಒಂಜಿ ಎನ್ನ ಪರ್ಸುದ ಆಯುಷ್ ಸಾರಿ ಸಾಲಿಯನ್ನ ಪರ್ಸುದ ಅಂಚೆನೆ ಕಬಟಡ್ ಇತ್ತುಂಡ ಬೊಕ್ಕ ನಮ್ಮ ಒಂಜಿ ಹಣದ ಪೆಟ್ಟಿಗೆ ಪಂದೊಂಜಿ ಇಲ್ಲೊಕ್ಕೆಲಾನಗ ಒಂಜಿ ಇಲ್ಲಗು ನಮ್ಮ ಇಲ್ಲ ಜಿಂಜಾನಗ ಒಂಜಿ ಇಂದು ಮಲ್ಪೋತ ಹಣದ ಪೆಟ್ಟಿಗೆ ಖಾಲಿ ಇಂದು ಉಪ್ಪೆರ ಬಲ್ಲಿ ಯಾನ್ ದುಂಬ ಹಣದ ಪೆಟ್ಟಿಗೆನೇ ದೀದು ಪೂಜೆ ಮಲ್ತೊಂದಿತ್ತೆ ಇತ್ತದಾದ ಮಲ್ಪೆ ಪಂಡ ಹಣದ ಪೆಟ್ಟಿಗೆ ಇತ್ತಿನ ಒಂತೆ ಕಾಸುಂದೆತ್ತದು ಹರಿವನಡ್ ದೀದು ಅಂಚನೆ ಮೇಯ್ನ್ ನೋಟು ಮಾತ್ರ ಅತ್ತು ಕಾಯಿನ್ಲ ಮೇಯ್ನ್ ಐಟ್ಲೈ ನಮ್ಮ ಹಿತ್ತಾಳೆದ ಅಂಚಿನ ಕಾಯಿನ್ ಬರ್ಪುಂಡು ಅತ್ತ ಐನೆತ್ತ ಪೂರ ಐನೆತ್ತ ಪತ್ತೆತ್ತ ಪೂರ ರಡ್ಡೆ ತಲ ಬರ್ಪುಂಡು ಅಂಚಿನ ಇತ್ತುಂಡ ಬೊಕ್ಕಲೆ ಎಡ್ಡೆ ಅವು ಉಪ್ಪೊಡು ಅಂಚ ಅವೆನ್ ಪೂರ ಒಂಜಿ ಹರಿವನಡ್ ಶೋಕುಡು ಸೆಟ್ ಮಂತುದು ಪೂಜೆಗ್ ರೆಡಿ ಮಂತೊಂದುಲ್ಲೆ ಅಂಚ ಯಾನ್ ಪೂಜೆದ ಪೂರ ರೆಡಿ ಮಂತ್ನಾಗ ಸಾಲಿ ಅನ್ಪಿದ ಎಡ್ದು ದೀಪದ ಪೂರ ರೆಡಿ ಮಂತೊಂದಿತ್ತೆರು ಪೂರೆಕ್ಲ ಬತ್ತಿ ಪಾರ್ದು ಎಣ್ಣೆ ಪೂರ ಪಾರ್ದು ಯಾನ್ ರಂಗೋಲಿ ಪೂರ ಪಾರ್ದಾದೆ ಪೋದಿತ್ತೆ ಐರ್ದು ಬೊಕ್ಕ ಉಲಾಯಿಗೆ ದೀಪ ದೀತುಜಿ ಪಂಡ ಲಕ್ಷ್ಮೀನ ದೇವೆರ್ನ ಫೋಟೋ ದೆಪ್ಪೆರುಂಡತ ಐಕ್ಗೋಸ್ಕರ ದೀಪ ದೀತುಜಿ ದೀಪ ದೀಪಕ್ಕ ನಮ್ಮ ಫೋಟೋ ದೆಪ್ಪೆರೆ ಬಲ್ಲಿ ಐಕ್ಗೋಸ್ಕರ ಸುರೂಟಿತ್ತೆ ನೈವೇದ್ಯ ಮಂತು ದೀಕ ಪಂದು ನೈವೇದ್ಯ ಮನ್ಪೆರೆ ಅಟ್ಲೊನೆ ಬತ್ತೆ ನೈವೇದ್ಯ ಎಂಚ ಪಂಡ ಲಕ್ಷ್ಮೀ ದೇವೆರಿಗ್ ತುಪ್ಪ ಪೇರು ಬೊಕ್ಕ ನೆಯ್ ಐತ ನೈವೇದ್ಯ ಮಸ್ತ್ ಇಷ್ಟಗೆ ಅಂಚ ಯಾನ್ ಅವೇನೆ ಮಂತೊಂದುಲ್ಲೆ ಸುರುಟ್ ಯಾನ್ ಪೇರು ಪಾಡು ಜೀಂದಿತ್ತೆ ಬೊಕ್ಕ ಸಡನ್ ನೆನಪಾಂಡು ಪೆತ್ತದ ಪೇರುಂಡತ ತೊಟ್ಟೆದ ಪೇರು ನಿಜವಾದ ಬಲ್ಲಿಗೆ ಬೊಕ್ಕ ಗೊತ್ತು ಜಂಕ್ ಜಾಸ್ತಿ ಅಂಚ ಪೆತ್ತದ ಪೇರು ತಿಕ್ಕಂಡ ಎಡ್ಡೆ ಅಂಚ ಪೆತ್ತದ ಪೇರು ಉಂಡು ಒಂದು ಸಡನ್ ನೆನಪಾಂಡು ಅಂಚ ಪೆತ್ತದ ಪೇರು ಪಾಡ್ದೆ ನೈವೇದ್ಯ ಮಂತೊಂದುಲ್ಲೆ ಡ್ರೈ ಫ್ರೂಟ್ಸು ಕಲ್ ಸಕ್ಕರೆ ಅತ್ತನ ಐತೊಟ್ಟಿಗೆ ಡ್ರೈ ಫ್ರೂಟ್ಸ್ ದೀದು ಹರಿವನಡ್ ದೀದು ಅವುಲ ಪ್ರಸಾದ ದೀವೋಡು ಯಾನ್ ದಾದ ಮಲ್ತೆ ಪಂಡ ಕನೆಯರ್ಲ ಮರತ್ ಪೋಂಡು ಅಂಚ ಇಲ್ಲಡಿತ್ತಿನ ಡ್ರೈ ಫ್ರೂಟ್ಸ್ನೇ ಒಂತೆ ನೈವೇದ್ಯಗ್ ಪಾರ್ದು ನೈವೇದ್ಯ ಮಂತೊಂದುಲ್ಲೆ ಪೇರು ನೆಯ್ ಸಕ್ಕರೆ ಸಜ್ಜಿಗೆ ಅವು ಡ್ರೈ ಫ್ರೂಟ್ಸ್ ಪೂರ ಪಾರ್ದೊಂಜಿ ನೈವೇದ್ಯ ಮಂತೊಂದುಲ್ಲೆ ಉಂದು ಎನ್ನ ಬಾಜನ ಪೂರ ಅಂದು ಪ್ರಸಾದ ಮನ್ಪುನನೆ ದುಂಬುದ ಪೂರ ವ್ಲಾಗ್ ತೂಪುನಕ್ಲೆ ಗೊತ್ತಿಪ್ಪು ಯಾನ್ ಶುಕ್ರರ ವೈಭವ ಲಕ್ಷ್ಮಿ ಪೂಜೆ ಮಂತೊಂದಿತ್ತೆ ಬೊಕ್ಕ ನೈವೇದ್ಯ ಪೂರ ಮಂತೊಂದಿತ್ತೆ ಸೊ ಅಂಚಿನ ಅವ್ವೇ ಬಾಜನಂದು ಪ್ರಸಾದಂದೇ ಮಲ್ಪುನ ಇಲ್ಲದ ನಮ್ಮ ನಿತ್ಯ ಗಲಸುನೆ ಯಾನ್ ಪ್ರಸಾದಗ್ ಪ್ರಸಾದ ಮಲ್ಪೆರ ಅವಡು ಪಾಡ್ರಡು ಇಕ್ಲ ಅವೆನ್ ದೆಪ್ಪೆರ ಪೋಪುಜಿ ನಿಮ್ಮ ಹತ್ರ ಮಸ್ತ್ ಲೇಟ್ ಆವೊಂದುಂಡು ಏಪಲ ಆಜಿ ಆಜರೆಗ್ ಯಾನ್ ಆಜರೆ ತುಲೈ ಕುಲ್ಲುವೆ ಪೂಜೆಗ್ ಇನಿ ಆತುಜಿ ಇನಿತ್ತೆ ಏಲ್ ಏಲರೆ ಮುಟ್ಟ ಆವೊಂದು ಬತ್ತುಂದು ತೋಜುಂಡು ಎಂಕ್. ಯಾನ್ ನೈವೇದ್ಯನ್ ಸುರು ಮಲ್ತಿಪ್ಪುನು ಬೊಕ್ಕ ಲಕ್ಷ್ಮೀ ಪೂಜೆದ ಪೂರ ಸಿದ್ಧತೆ ಮಲ್ಪುನು. ಲಕ್ಷ್ಮೀ ಪೂಜೆಗ್ ಶುದ್ಧಾಚಾರ ಮಸ್ತ್ ಇಂಪಾರ್ಟೆಂಟ್. ಮಸ್ತ್ ಶುದ್ಧೋಡು ಮನ್ಪೊಡಿಗೆ ಲಕ್ಷ್ಮೀ ದೇವರು ಮಸ್ತ್ ಶುದ್ಧ ಇಪ್ಪೊಡಿಗೆ ಒಂಜಿ ಚೂರು ಧೂಳಿತ್ತಿನಲ್ಪಲ ಲಕ್ಷ್ಮೀ ದೇವರು ಉಂತುಜೆರು ಪಂದು ಪಾತೆರುಂಡು. ಯಾನ್ ಮೂಲು ನೆಲಪುರ ಅಡಿತದ ನೆಲಪುರ ಒರಸುದೆ ಆಂಡಲ ಒಂಚೂರು ಶುದ್ಧಗ್ ಮಂಜಲ್ದ ನೀರು ಮಂತುದು ಒಂಚೂರು ತಲಿತದು ಐರ್ದು ಬೊಕ್ಕ ಅರಿತ ಪೊಡಿಟ್ ರಂಗೋಲಿ ಪಾಡ್ದು ಐರ್ದು ಬೊಕ್ಕ ದೇವೆರ್ನ ಪೀಠ ದೀಪುನು ಐರ್ದು ಬೊಕ್ಕ ಪೀಠ ದೀದು ಐಕ್ ಐಟ್ ಲಕ್ಷ್ಮೀ ದೇವೆರ್ನ ಫೋಟೋ ದೀಪುನು. ಸುವಾಸನೆ ಸುಗಂಧ ಇತ್ತಿನ ಪೂ ಮಸ್ತ್ ಇಷ್ಟ ಮಸ್ತ್ ಪ್ರಸನ್ನ ಆಪೆರಿಗೆ ಲಕ್ಷ್ಮೀ ದೇವೆರ್ ಐಕ್ ಯಾನ್ ಮೂಲು ಮಲ್ಲಿಗೆ ಕಂದೆ ನಮೊಂಜಿ ಆಸೆಡ್ ಮಲ್ಲಿಗೆ ಕನಪ ಆಂಡ ಆ ಮಲ್ಲಿಗೆಡ್ ಏತ್ ಸುವಾಸನೆ ಉಂಡು ದೇವೆರಿಗೆ ಗೊತ್ತು ದಾಯೆ ಪಂಡ ಪೂರ ಫ್ರಿಜ್ ಇತ್ತಿನ ಫ್ರೆಶ್ ಅಂತೂ ಇಜ್ಜಿ ಆಂಡಲ ನಮಕ್ ಒಂಜಿ ಸಮಾಧಾನ ಮಲ್ಲಿಗೆ ಪಾಡ್ಂಡ ಅಂಚನೆ ಕೆಂಪು ಪೂ ಶ್ರೇಷ್ಠ ಐಕ್ ಗುಲಾಬಿ ದೀತೆ ತುಳಸಿ ಮಾತ್ರ ಒವ್ವೇ ಕಾರಣಗ್ಲ ದೀಯರೆ ಬಲ್ಲಿ. ಐರ್ದು ಬೊಕ್ಕ ಗಂಧ ಚಂದನ ಅರಶಿನ ಕುಂಕುಮ ಪೂರ ಪಾಡ್ದು ಐರ್ದಕ್ಕ ಪೂ ಪೂರ ಪಾಡ್ದು ಮಾರ್ಕೆಟ್ದ ಪೂ ಕನಪುನೆರ್ದು ಅವು ಗೋಣಿಡ್ ದಕ್ಕುವೆರ್ ದುಂಕುವೆರ್ ಓಲೋಲು ಒಟ್ರಾಸಿ ಇಪ್ಪುಂಡು ನಮ್ಮ ಇಲ್ಲಡಾಯಿನನೆ ಶ್ರೇಷ್ಠ. ಆಂಡ ದಾದ ಮಲ್ಪುಂಡು ನಮಡ ಮಾಲೆ ಕಟ್ಟುನಾತ್ ದಾಲ ಪೂ ಇಲ್ಲಡ ಆಪುಜಿ ಅಂಚ ಉಪ್ಪುನಗ ಪಿದಾಯಿದ ಮಾರ್ಕೆಟ್ದ ಕನವಡೆ ಆಪುಂಡು. ನೂಲುರ್ದುಲ ಬಾರೆದ ಬಲ್ಲುದ ಪೂ ಎಡ್ಡೆಗೆ ಬಾರೆದ ಬಲ್ಲಿತ್ತೆ ನಮ್ಮ ಮಲ್ಲಿಗೆದ ಮಲ್ಲಿಗೆ ಜಾಜಿ ಬಾರದ ಬಲ್ಲದ ಕನವಲಿ ಬಾಕಿದ ಸೇಮತಿಗೆ ಝೀನಿಯ ಪೂರ ಕಾಕಡ ಪೂರ ಅವು ಎಂಚ ಕನಪುನು ಬಾರದ ಬಲ್ಲದ ಅವು ಬರ್ಪುನೆ ನೂಲ್ಡತ ಅಂಚ ಆದುಪ್ಪುನಗ ಪೂರ ವಿಧಿ ವಿಧಾನ ಪೂರ ನಮಕ್ ಕ್ರಮನು ಮನ್ಪೆರ ಆಪುಜಿ ಅವು ದೇವೆರೆಗ್ಲ ಗೊತ್ತಿತ್ತಿನನೆ ಬೊಕ ದಾದ ಮನ್ಪುನು ಕೆಲವು ಪೂರ ನಮಕ್ ಎಂಚ ಅನುಕೂಲ ಉಂಡು ಎಂಚ ತಿಕ್ಕುಂಡು ಅಂಚ ಮಂತೊಂದು ಪೋಡಾಪುನು ಭಕ್ತಿಲ ಶ್ರದ್ಧೆಲ ಇತ್ತುಂಡ ಎಂಚಲ ಮಲ್ತುಂಡಲ ದೇವೆರ್ ಸ್ವೀಕಾರ ಮಲ್ಪೆರು ಪನ್ಪುನು ಒಂಜಿ ನಮಕ್ ಸ್ಟ್ರಾಂಗ್ ಬಿಲೀವ್. ಇತ್ತೆ ಸಾಲೆನ್ ರಂಗೋಲಿ ಸುತ್ತ ಆರೆ ದೀಪ ತಿಬಿಲ ದೀತಿನ ಐಕ್ ಎಣ್ಣೆ ಮೈತೊಂದುಲ್ಲೆರ್ ಈ ರಂಗೋಲಿ ಪಾಡ್ರೆಂಗು ಮಸ್ತ್ ಪೊರ್ತಾತುಂಡು ಸಾಧಾರಣ ಪೊರ್ತಾತುಂಡು ಪೊರ್ತು ಕತ್ತಲಾಪುನ ದುಂಬೆ ಕುಲ್ದೆ ರಂಗೋಲಿ ಆದಾನ ಕತ್ತಲಾತುಂಡು ಅಂಚ ಬೊಕಲ್ ಈ ಸಲ ಈತ್ ಲೇಟ್ ಆಯ್ನಿ ರಂಗೋಲಿ ಎಂಚ ಆತುಂಡು ಪನ್ಲೆ ಮುರಣಿದ ವೀಡಿಯೋಗು ಮಸ್ತ್ ಜನ ತಿಬಿಲ ರಂಗೋಲಿ ಎಡ್ಡೆ ಆತುಂಡು ಪಂದ್ ಕಾಂಪ್ಲಿಮೆಂಟ್ಸ್ ಕೊಡ್ತಾರೆ ಮಸ್ತ್ ಜನ ಮಸ್ತ್ thanks ಮಸ್ತ್ ಖುಷಿ ಆಂಡ್ ಕಾಂಪ್ಲಿಮೆಂಟ್ಸ್ ಇರ್ದು. ಶುಕ್ರವಾರ ಬೊಕದಾಲ ವಿಶೇಷ ಇತ್ತಂಡ ಪೂರ ಕಾಮಾಕ್ಷಿ ದೀಪ ದೀಪೆ ಅಂಚ ಇನಿಲ ಕಾಮಾಕ್ಷಿ ದೀಪ ದೀತೆ ಲಕ್ಷ್ಮೀನ ಆಮೇಟಿ ಮೇಟ್ ಎಲ್ಯ ರಡ್ಡ್ ಬೊಳ್ಳಿದ ದೀಪ ದೀವೊಡೊಂದು ಆಸೆ ಇತ್ತನ ಅಂಚ ಪೋಯಿನೀನಿ ಅವ್ಲು ಅಂಚನೆ ಎಲ್ಯ ದೀಪ ಇಜ್ಜಂಡ್ ಕಾಮಾಕ್ಷಿ ದೀಪ ಇಂಚ ನಮ್ಮ ನಾರ್ಮಲಿ ದೀಪ ದೀಪತ ಅಂಚಿನ ದೀಪ ದೀವೊಡೊಂದು ಆಸೆ ಇತ್ತುಂಡು. ಸಾಲ್ಯನ್ ಬಾರಿ ಇಂದೆತುಲ್ಲೆರ್ ದಾಯೆ ಪಂಡ ಈ ಸಲ ಮಸ್ತ್ ಲೇಟ್ ಆಂಡ್ ಲೇಟ್ ಆಂಡ್ ಲೇಟ್ ಆಂಡ್ ಅಂದ್ ಪನೊಂತೆರ್ ಅಂಚನೆ ತಿಬಿಲ ಪೂರ ಟ್ಯಾರಸ್ ಡ್ ಪೂರ ಬೇಗನೆ ದೀತೆರ್ ಬೇಗ ಪಂಡ ಪೊರ್ತು ಕಂತಿ ಬೊಕ್ಕನೆ ಕತ್ತಲೆ ಆಯಿ ಬೊಕ್ಕನೆ ಏಲ್ ಕರೀನ ಎನ್ನ ಪೂಜೆದ ದಾಲ ತಯಾರಿ ಆವೊಂದಿನ ತೂದಾರ್ ತಿಬಿಲ ಪೂರ ದೀಯೆರ್ ಟ್ಯಾರಸ್ ಡ್ ಪೂರ ಅವು ಪೂರ ಗಾಳಿಗ್ ತೆಕ್ಕೊಂದಿತ್ತನ್ಗೆ ಪಂಡೆರ್ ಬೇಗ ಪೂರ ಶೋಕು ಪೊತ್ತೊಂತುಂಡು ಬೊಕ್ಕ ದೀನ ಪೂರ ತೆಕ್ಕೊಂದುಂಡು ಲೇಟ್ ಆಂಡ್ ಲೇಟ್ ಆಂಡ್ ದಾನೆ ಈ ಸಲ ಇಂಚ ಈತ್ ಲೇಟ್ ಇಂದ್ ಪನೊಂದಿತ್ತೆರ್ ಎಂಕೆ ಕೈಕಾರ್ ಹಾಕುದು ಪೋವೊಂದಿತ್ತುಂಡು ದಾಯೆ ಪಂಡ ಎಂಕುಲು ಅಂಚನೆ ಜಾಸ್ತಿ ಲೇಟ್ ಆಂಡ ದಾದನ ಸಮಾಧಾನ ನೆಪ್ಪುಜಿ ಲಕ್ಷ್ಮೀ ಪೂಜೆ ಏಪಲ ನಮ್ಮ ಪೊರ್ತು ಕಂತನಗ ಪೊರ್ತು ಕಂತನಗನೆ ದೇವೆರ್ ಪಡಿ ಕೊರೊಂದು ಬರ್ಪೆರ್ ಒಂಜಿ ಪಾತೆರ ಉಂಡು ಅಂಚ ಲಕ್ಷ್ಮೀ ಪೊಗ್ಗುನ ಟೈಮ್ ಪೊರ್ತು ಕಂತನ ಕೈ ಕಂಜಿಲು ಕಿದೆ ಸೇರ್ನದು ಪನ್ಪೆರತ ಆ ಟೈಮ್ ಅಪಗನೆ ಪೂಜೆ ಮನ್ಪೊಡು ಐರ್ದ್ ಒಂಚೂರು ಅಂಚಿ ಇಂಚಿ ಒಂಜಿ ಏಲ್ ಏಲರೆ ಮಲ್ಲೆಜ್ಜಿ ಐರ್ದ್ ಬೊಕ್ಕ ಜಾಸ್ತಿ ರಾತ್ರೆ ಪೊರ್ತಾಂಡ ಅವು ರಾತ್ರೆಗ್ ಆಪುಂಡು ಅವು ಪೊರ್ತು ಕಂತನಗ ಆಪುಜಿ ಅಂಚ ಆ ಪೊರ್ತುಡು ಪೂಜೆ ಮುಗಿಯೊಡು ಎನ್ನದಲ ಮಲ್ಲ ರಾತ್ರೆ ಆತುಜಿ ಎನ್ಮ ಎನ್ಮರೆ ಒರ್ಂಬಕದಲ ಆತುಜಿ ಆಂಡಲ ಎಂಕ್ ಕೈಕಾರ್ ಹಾಕುದೆ ಪೋವೊಂದಿತ್ತುಂಡು. ಉಲಾಯಿ ದೀಪ ಪೂರ ದೀದಾಯಿ ಬೊಕ್ಕ ಮೂಲು ಪಿದಾಯಿ ರಂಗೋಲಿದ ಸುತ್ತದ ಇತ್ತಿನ ದೀಪನ್ ಪೊತ್ತೊಂದುಲ್ಲ ರಡ್ಡ್ ಜನಲ ಸೇರ್ದ್. सुनते हैं जब प्यार हो तो दिए जल उठते हैं। Portiere Italia! Non è da portare. ದೀಪ ಧೂಪ ಪೂರ ಆಯಿ ಬೊಕ್ಕ ನೈವೇದ್ಯ ದೀಪೆ ನೈವೇದ್ಯ ಪೂರ ದೀ ಬೊಕ್ಕ ಕುಡೊರ ಧೂಪ ಉಂಡು ಐರ್ದ್ ಬೊಕ್ಕ ಪೂರ ಧೂಪ ಪೂರ ಆಯಿ ಬೊಕ್ಕ ಲಕ್ಷ್ಮಿನ ಅಷ್ಟೋತ್ತರ ಅಷ್ಟೋತ್ತರ ಶತನಾವಳಿ ಉಂಡೆ ಅವೇನು ಓದುವೆ ಅಷ್ಟೋತ್ತರ ಶತನಾವಳಿ ಓದುನಾಗ ಕುಂಕುಮ ಅರ್ಚನೆ ಮಲ್ಪೊಲಿ ಕುಂಕುಮ ಅರ್ಚನೆಲ ಐರ್ದ್ ಬೊಕ್ಕ ಓದುದಾಯಿ ಬೊಕ್ಕ ಒಂತೆ ಭಜನೆ ಮಲ್ಪುವ. ಚಿರಜೀವನ ಪ್ರಸುತ ಭರಿತ ಮಂಜುಳತರ ಶೃಂಗಾರೇ. ಇತ್ತಿ ದೀನಾತಿ. ಹಾ ಹಾ. ಯೂತ್ ಮಲ್ಲೆ. ಗೋಣಿ. ಈ ಚೀಲನೆ ಲೆಕ್ಕ ಇರ್ದದೆ ತಾರೆಗೆ ಬಿತ್ತಾರಲ್ಲ. ಬಿಡಿ ಬಿಡಿ, ಮುಚ್ಚಿ ಬಿಡಿ. ಆರತಿ ಪೂರ ಆಯ್ ಬೊಕ್ಕ ಒಂತೆ ಬೊರ್ತು ಅಂಚನೆ ಬುಡ್ದು ನಮ್ಮ ಪಿದಾಯಿ ಪೋಪ. ಪಟಾಕಿ ಪೂರ ಬುಡ್ರೆ ಐರ್ದು ಬೊಕ್ಕ ಪಟಾಕಿ ಪೂರ ಬುಡ್ದಾಯ್ ಬೊಕ್ಕ ದೇವೆರನ್ ಕದಲಿಸುನ್ ಪನ್ಪೆರ್. ಅಂಚ ಒಂಚೂರು ಪೀಠನ್ ಒಯ್ತುದು ದೀತಿನೇನ್ ಪೂರ ದೆಪ್ಪುನು, ನನ ಪ್ರಸಾದ ಪೂರ ಪಟ್ಟುನು. ಪೂಜೆ ಪೂರ ಆಂಡ್, ಪ್ರಸಾದ ಪೂರ ಕೊರ್ದಾಂಡ್. ನನ ಒಂಚೂರು ನೈವೇದ್ಯ ಉಂಡು, ಅವೆನ್ ದೀತೆಲ್ಲ ಸ್ಟಾಫ್ ಬಂದು. ಬೊಕ್ಕ ಒನಸ್ಲಾಂಡ್. ನಾನು ಈ ವ್ಲಾಗ್ ಎಲ್ಲ ಮುಗಿಪುನು. ಎಂಚಾತನಂದು ಪನ್ರೆ ಮರ ಪೊರ್ಚಿ. ಬಾಯ್.